Hi Lovebirds family, Sunny hi ಮನ್ಪ್ಲೆ hi ನಮ್ಮ guys ನಕ್ಲಿ ಪೂಕರ್ಲಿ. S guys, good morning ಮಾತಿರಗ್ಲ. ಇಂಥ blog ದಾದ ಪಂಡ ನಿಕುಲು ಮಸ್ತ್ ಜನಕ್ಕೆ ಅಂತಾರೆ ಸಾನ್ವಿನ ರೂಟೀನ್ ಪಾಡ್ಲೆ ಪಂದ. ಇನಿ ಕಾಂಡೇರ್ದ ಬಯ್ಯ ಮುಟ್ಟ ತೂಕ ಏತ್ ವಿಡಿಯೋಸ್ ಮನ್ಪರೆ ಆಪುನ ತೂಕ ಸಾನ್ವಿನ ಅಂಜಿ ರೂಟೀನ್ the ಸರಿಯಪ್ಪಣ. ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪೊಡ್ದು ನಿಕುಲು ನಲ್ಲ ನಮ್ಮ ಚಾನಲ್ ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜೋಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ like share comment ಮನ್ಪ್ಲೆ. ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪ್ರಬೋರ್ಡ್ ಇತ್ತನ್ನ moms kitchen contact number ಕೊರೊಂದುಲ್ಲೆತ್ತಲೆ ಈ ನಂಬರ್ ಗೆ ಹಾಯ್ ಮೆಸೇಜ್ ಮನ್ಪ್ಲೆ. Any time contacted ಉಪ್ಪ ಪ್ರಿಸರ್ವೇಟಿವ್ ಉಪ್ಪಂದಿನ ಅಂಚನೆ healthy food, eat healthy live strong. ಈತೇನ್ ಮನೊಂದು ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪಗತೆ. ಸಾನ್ವಿ ಅವು ಏರ್ ಬೈದಿನಪ್ಪ ಪುರ ಏರ್ ಬೈದೀನಿ ಸಾನ್ವಿ ಅವು ಮಾತಾ ಏರ್ ಬೈದೀನಿ ಮಸ್ತ್ ದಿನೋಡ್ ಬೊಕ್ಕ ಬತ್ತೀನ ಅಕುಲು ಅದೇ ಏರವು ಏರವು ಪಕ್ಕಿಯವು ಪಕ್ಕಿಯವು ನವಿಲು ನದಿ ನವಿಲು ತುಲೆ ಗೈಸ್ ಏತ್ ನವಿಲ್ ಬೈದ ತುಲೆ ಮಸ್ತ್ ದಿನೋಡ್ ಬೊಕ್ಕ ಬತ್ತೀನಿ ಒಂಜಿ ಬಡ್ಸ ಬೂರೋಡ ಅಂಡಿ ರಾತ್ರಿ ಇನಿ ನಮ್ಮ ನಿಲ್ಲಾಡ ಮಸ್ತ್ ನವಿಲು ಬೈದ. ಬಾ ಬನ್ನಿ ಬಾ ಆಮ್ ಪಾಡುವೆ ಬನ್ನಿ ಹಾ ಆಮ್ ಪಾಡುವೆ ಬನ್ನಿ. ಹೌದಾದು ಸಾನ್ವಿ ನವಿಲು ಹಾ ದಾದ ಪಾತೀರ್ ನೀರು ಇನಿ ಸಾನ್ವಿಗ್ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಗೋಧಿದ ದೋಸೆ. ಗೋಧಿದ ದೋಸೆ ಎಂಚ ಮನ್ಪುನ್ ಪಂಡ ಗೋಧಿ ಅಂಚನೆ ಅರಿತ ಪೊಡಿ ಅಂಚನೆ ಬೆಲ್ಲ ತಾರಾಯಿ ಈ 4 ಬಗೆಟ್ ನಮ್ಮ ಗೋಧಿ ದೋಸೆ ಮನ್ಪೊಲಿ. ಜೋಕ್ಲೆ ಕೊಂಡ ಮಸ್ತ್ ಗಟ್ಟಿಲ್ಲ ದಾಲ ಬ್ರೇಕ್ಫಾಸ್ಟ್ ಐಡಿಯಾ ತಿಕ್ಕಿಜಿಡ ಈ ಒಂಜಿ ದೋಸೆನ್ ಮಂತ್ ಕೊರ್ಲೆ ಮಸ್ತ್ ಹೆಲ್ದಿ ಇಲ್ಲ ಮಸ್ತ್ ಗಟ್ಟಿಲ್ಲ. ಬುಚ್ಚಮಿದಾತಂಡು ಬಾಬುದ ಪೋವು ಮೋಣ್ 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 ಕೊರ್ಲೆ ದಾಸು ಕೊರ್ಲೆ ಪೋಲೆ. ಅಂದ್ ಹಾಲ್ ಮೀನ್ ಕೊರಿಯಲು ನಮ್ಮ ತುಯ್ಯ ಅಂದ್ ಹಾಲ್ ಕೊರಿಯಲು ಶೀ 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 ಅಂಗಿ ಬುರಡೆಂಕೈನಿ ಚಿಚ್ಚಿ ಬಾಬಾ ಚಿಚ್ಚಿ ಬಾಬಾ. ಇನ್ನಿತ ವಿಡಿಯೋದ ನಡುಟು ಈ ಸಮ್ಮರ್ ಸೀಸನ್ ಗಾಪಿನಂಚಿನ ಒಂಜಿ ಕುಕ್ಕುದ ಚಟ್ನಿದ ರೆಸಿಪಿ ನಾನು ಮೂಲ್ ಮಲ್ತೊಂದುಲ್ಲೆ ರಪರಪ ಫಾಸ್ಟ್ ಫಾರ್ವರ್ಡ್ ನಿಕ್ಲೆಗ್ ತೋಚ್ಪಾವೆ. ನಮ್ಮ ಇಂಚ ಕುಕ್ಕುದ ಚಟ್ನಿ ಮನ್ಪು ಅನ್ಪಂದು ಮೂಲ್ ತುಲೆ ಅರ್ಧ ಗಡಿದಾತ ತಾರೈದ ತೊಂದ ಅಂಚನೆ ಎಡುಮ ಉದ್ದದ ಮುಂಚಿ ಅಂಚನೆ ಒಂಜಿ ಮಲ್ಲ ನೀರುಳ್ಳಿ ಅಂಚನೆ 7 ಎಸಲು ಬೆಳ್ಳುಳ್ಳಿ ಅಂಚನೆ ಒಂಜಿ ತೋತಾಪುರಿ ಕುಕ್ಕು ಐಟ ಅರ್ಧ ತುಂಡು ಮಾತ್ರ ಯಾನ್ ಮೂಲ್ ಯೂಸ್ ಮಂತೊಂದುಲ್ಲೆ. ಫಸ್ಟ್ ಸುರುಕಾದ ಮುಂಚಿ ಬೆಳ್ಳುಳ್ಳಿನ ಪೂರ ಫ್ರೈ ಮಂತೊಂಡು ನೀರುಳ್ಳಿನ ಫ್ರೈ ಮಂತೊಂಡು ಅಂಚನೆ ಕುಕ್ಕುದ ಚೂಲಿಂದ ಎತ್ತದು ಕುಕ್ಕುಲ್ಲ ಮೂರಡು. ಸೊ ಈ ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡ್ದು ಲೈಕ್ ಮಂತದ್ದು ಗ್ರೈಂಡ್ ಮಂತದ್ದು ಅಂತ ಉಪ್ಪು ಪಾಡೋಡು. ಇಡೀ ನಮ್ಮ ಕುಕ್ಕುದ ಚಟ್ನಿ ರೆಡಿ ಆಡದು ಅದು ಪರು ನನ್ನ ಬೆಚ್ಚ ಬೆಚ್ಚ ಗಂಜಿಗೆ ಈ ಚಟ್ನಿ ದೊಡ್ಡ ಉಂಡ ಈ ಶೆಕೆಗೆ ಮಸ್ತ್ ಲೈಕ್. ಹೆಂಗಲ್ನ ಬಾಲೆ ಮೈಸೂರು ಪತ್ತೊಂದು ಅಡ್ಪರ್ ಬಿದ್ದಾಡಿಯರು ದೂರ ಬಿದ್ದಾಡ್ನಿ ಸಾನ್ವೀರ್ ಅಡ್ಪರ್ ಬಿದ್ದಾಡ್ನಿ ವಾ ಅಡ್ಪುನ ತುಂದುದೆತ್ತ ತಿರ್ದಾಕಿನಿ ಓಡಿದಾಕಿನಿಂದು ಓಡಿದಾಕಿನಿ ತುಲೆ ಆಯ್ತ ಮಿತ್ತ ಪೋದು ನಿಲ್ಕರೆಂಡು ಈತ ಯಾನ ತೂವಂದೆ ವಿನಿ ವಿಡಿಯೋನೆ ಮಂತು ಅಂತಂಡ ಏತು ಶೋಕು ತುಲಿ ಆಯ್ತ ಮಿತ್ತ ಪೋದು ಲಾಯಕಡೆ ದಂಡೆ ನಿಲ್ಕುವೇರು ಅತಿ ಸಾನ್ವಿ ಪೋಕ್ರಿ. ಅಲ್ಪ ಚನಿಲ್ ಒಂಜಿ ಪೂಂಬಿ ತಿನ್ನೊಂದು ನಿಕೇಗಿತ್ತೆ ಅಂತ ತೋಚ್ಪಾಯ ವಿಡಿಯೋಡು ಚನಿಲ್ ಬನ್ನಿ ಸಣ್ಣ ಪಕ್ಕಿ ಗಾಂಪಾಟ್ರಿ ಪಿಂತಿಲಿ ಒಡ್ಡಿ ಮಿತ್ತು ಬರೀರು ಹಾ ಪಾಡ್ಲೆ. ಹಾ ಹಿಂದಿ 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 ಓಡಿ ಓಡಿ ಸರ್ಕಸ್ ಸನ್ನಿ ಸರ್ಕಸ್ ಓಡಿ. ಅಲ್ಲ ಅಂತ ಒಂದ ಪೂರ ನಾವೆಲ್ಲೂ ಲೆಪ್ಪುಲೆ ಬಾ ಬನ್ನಿ ಬಾ ಬನ್ನಿ. ಸಣ್ಣ ಪಕ್ಕಿಪುರ ಉಡೆ ಪೋಂಡುಪ್ಪ ಪಕ್ಕಿಪುರ ದೂರ ಪೋಂಡು ಟಾಟ ಪೋಂಡೆ ಬಾ ಬನ್ನಿ ಪಕ್ಕಿನ ಪಕ್ಕಿ ಬಾ ಬನ್ನಿ ಬಾ ಬನ್ನಿ. ಆಮ್ನೆಟೆ ಪಾಡ್ಲೆ ಬರ್ಪ ಪಕ್ಕಿ ಬಪ್ಪುಂಡು ಪಾಡ್ಲಿ ಪೂರ ಪಾಡ್ಲಿ ಕೈಟಿತ್ತೇನ ಪೂರ ಪಾಡ್ಲ ಅಂಚ ಎಶ್ ದಾದ ಪುನ ಚುಚೂರೆ ಪಾಡ್ನಾ ಚುಚೂರೆ ಪೂರ ಪಾಡ್ಲೆ. ಹಾ ಅಂಚ ನಾನೈತೆ ಬತ್ತದ ಆಮ್ ತಿನ್ಪುಂಡವು.